ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇನ್ನು ಯಾನು ಮಸ್ತ್ ಫೇಮಸ್ ಚಿಕನ್ ರೆಸಿಪಿ ಶೆಟ್ಟಿ ಚಿಕನ್ ಸುಕ್ಕ ಮಲ್ತದ ನಿಕ್ಲಿ ತುಜಿಪಾವೆ ಪಲ್ಲೆ ಫ್ರೆಂಡ್ಸ್. ರೆಸಿಪಿ ತುಕ್ಕ ಗ್ಯಾಸ್ ತಮಿತ್ತು ಪ್ಯಾನ್ ಇದು ಅದಕ್ಕೆ ಒಂದು ಎಣ್ಣೆ ಪಾಡುವೆ. ಅವು ಬೆಚ್ಚಾಯ್ಬೇಕು. ಇರುವ ಉದ್ದ ಮುಂಚೆ ಆಯ್ನ ಕುದ್ದ ಮುಂಚೆ ಪಾಡ್ದು ಫ್ರೈ ಮಲ್ಪದ. ಇಂದು ಎಡ್ಡು ಫ್ರೈ ಆಗ್ಬೇಕಾ. ಇನ್ನು ಸಪ್ರೇಟ್ ಎತ್ತಿದ್ದು ಒಂದು ಪ್ಲೇಟಿಗೆ ಪಾಡ್ದೀಕ ಇಡ್ಬೇಕು. ಅವೇ ಪ್ಯಾನ್ಗೆ ಎಲ್ಲ ಮೂಜಿತ್ತುಂಡು ಚಕ್ಕೆ, 4 ಲವಂಗ, 1 ಸ್ಪೂನ್ ಜೀರಿಗೆ, ಅರ್ಧ ಸ್ಪೂನ್ ಸೋಂಪು, ಅರ್ಧ ಸ್ಪೂನ್ ಮೆಂತೆ, 3 ಸ್ಪೂನ್ ಕೊತ್ತಂಬರಿ ಪಾಡ್ದು ಎಡ್ಡೆ ಫ್ರೈ ಮಲ್ಪಗ. ಇಡ್ಬೇಕು. ನೆಕ್ಕು ಕರಿಬೇವು ಪಾಡೋಡು. ಕರಿಬೇವು ನೆಕ್ಕು ಅಂದರೆ ಜಾಸ್ತಿ ಪಾಡೋಡು. ಎಣ್ಮೆಸಲ್ಲಿ ಬೆಳ್ಳುಳ್ಳಿ ಪಾಡ್ದು ಎಡ್ಡೆ ಫ್ರೈ ಮಲ್ಪಗ. ಇಂದೇನ್ಲೈತೆ ಮುಂಚಿದೊಟ್ಟಿಗೆ ಸೇರ್ಸಾಗ ಅವೇ ಪ್ಲೇಟಿಗೆ ಪಾಡ್ಗ. ಇನ್ನೇನು ಪೂರ ಐತೆ ಒಂದು ಪೌಡರ್ ಮಲ್ಪರೆ ಉಂಡು, ಪೇಸ್ಟ್ ಅತ್ತೆ ಪೌಡರ್. ಗ್ಯಾಸ್ ತಮಿತ್ತೆ ಬಾಣಲೆದಿದೆ. ಒಂತೆ ಎಣ್ಣೆ, ಒಂತೆ ತುಪ್ಪ ಪಾಡುವೆ, ಅರ್ಧ ಚಮಚ ಸಾಸಿವೆ, ಒಂತೆ ಕರಿಬೇವು ಪಾಡ್ಗ, ಒಂದು 5 ಸಳಿ ಬೆಳ್ಳುಳ್ಳಿ ಇಡ್ಬೇಕು. ಕಟ್ಟು ಮಲ್ದಿದ್ದನ ರಡ್ಡು ನೀರುಳ್ಳಿಲ್ಲ ಸೇರ್ತವೆ. ಹಿಂದಿ ತೆಡ್ಡು ಫ್ರೈ ಮಲ್ಪಗ. ಅರ್ಧ ಸ್ಪೂನ್ ಅರಶಿನ, 2 ಟೊಮೆಟೊ ಐತೆ ಪಾಡ್ಗ. ಇತ್ತೆ ನಮ್ಮ ಮಸಾಲ ದೀದಿತ್ತತೆ ರೆಡಿ ಮಲ್ತದ. ಐಟ್ಯಾನು 5 ಸ್ಪೂನ್ ದಾತ್ ಪಾಡ್ವೆ. ಪೂರ ಪಾಡ್ರೆ ಇಜ್ಜೆ ಫಸ್ಟಿಗೆ 5 ಸ್ಪೂನ್ ದಾತ್ ಪಾಡ್ವೆ. ಬೊಕ್ಕ ಒಂತೆ ಲಾಸ್ಟಿಗೆ ಪಾಡ್ಯಾರ. ಇತ್ತೆ ಕ್ಲೀನ್ ಮಲ್ದೀತಿನ 1.5 kg ಚಿಕನ್ ಲೆಕ್ಕೆಯನ್ನು ಸೇರ್ಸ್ತವೆ. ಇಂದು ನಾನು ದುಂಬೆ ಅರ್ಧ ಲಿಂಬೆ ಪುಲಿ, ಒಂತೆ ಮಂಜಲ್ ಬೊಕ್ಕ ಉಪ್ಪು ಪಾಡ್ದು ಮ್ಯಾರಿನೇಟ್ ಮಲ್ಪರ ದೀದಿತ್ತೆ. ರುಚಿಗೆ ತಕ್ಕ ಉಪ್ಪು ಸೇರ್ಸಾಗ ಒಂಚೂರು ನೀರ್ಲ ಪಾಡಂಗ. ಇತ್ತೆ ಇನ್ನೇನು ಒಂದು 15 ನಿಮಿಷ ಬೇಯರ ಬಿಡ್ಕ. ಇತ್ತೆ 15 ನಿಮಿಷ ಆತಂಡ ಉರಿದಿನ ಮಸಾಲೆ ಉಂಡತೆ. ಫಸ್ಟಿಗೆ ಅಂಕಲ್ ಒಂತೆ ಪಾಡ್ದು ಒಂತೆ ದೀದಿತ್ತತೆ ಐನಿತ್ತೆನಕ್ಕೆ ಸೇರ್ಸಾಗ ನಾನು ಒಂದು 2 ನಿಮಿಷ ಬೇಯರ ಬಿಡ್ಕ. ಒಂಜಿಗಡಿ ತಾರೆ ಪೆರೆದಿದ್ದಿತ್ತೆ ಐನ್ಲೈತೆ ಪಾಡುವೆ. ಲಾಸ್ಟ್ಗೆ ಮಿತ್ತು ಒಂಜಿ 3 ಸ್ಪೂನ್ ದಾತೇನು ತುಪ್ಪ ಪಾಡುವೆ. ಗಾರ್ನಿಶಿಂಗಿಗೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಂಡ. ನಮ್ಮನ ಶೆಟ್ಟಿ ಚಿಕನ್ ಸುಕ್ಕ ರೆಡಿ. ಆ್ಯಂಡ್ ಫ್ರೆಂಡ್ಸ್, ನಾನೊಂದು ಎಡ್ಡೆ ವೀಡಿಯೋದೊಟ್ಟಿಗೆ ಬರ್ಪೆ. ಆತ್ನೇಟ ಬಾಯ್.